ಏನಂದ್ರೆ ಆ ಸ್ಕ್ರೀನ್ ಅಂಚ ಪ್ರೆಸೆಂಟ್ ಮಂದಿನಾರು ಎನ್ನ ವರಿಡು ಗುಲ್ದಿನಾರು ಜೆಪಿ ತುಮಿನಾಡು ರಾಜಿನ ಕಿಲ್ಲೆಗಿಲ್ಲ ಜೆಪಿಗಿಲ್ಲ ಎನ್ನ ಮಿತ್ ಕಾನ್ಫಿಡೆನ್ಸ್ ಇತ್ತು ಪಂಡ ಮಲ್ಪನ್ ಬಂದು ಇಂಕೆ ಇಚ್ಚಾನೆ ಆಕ್ಚುಲಿ ಎನ್ನೋಲೈ ಆ ಕ್ಯಾರೆಕ್ಟರ್ ಕಂತದ ಕೊಡ್ತಿನಾರಿ ಬೇ ದಾರ ಕಾನ್ಫಿಡೆನ್ಸ್ ಇಚ್ಚಾನೆ ಆ ಕ್ಯಾರೆಕ್ಟರ್ ಫುಲ್ ಆಫ್ ಮಲ್ಪನ್ ಬಂದೆ ಯಾನಿ ಪನ್ಲಕನೆ ಅನ್ ಬೈದಿನ ಆಕ್ಟರ್ ಆಯ್ and ರೈಟರ್ ಆತೇನ ಅದು ಟೆಕ್ನಿಕಲ್ ಬಂದ ಅವು ಎಂಚಿನ ಬೈ ಫ್ಲೂಕ್ ಆತಿದೆ ಸೊ ಯಾನ್ ಫಿಲ್ಮ್ಗೆ ಬರ್ತದೆ ಆಕ್ಟರ್ ಅವಡಂದ ಬೈದಿನಿ ಬಟ್ ಬೇತೆ ಬೇತೆ ಸಪೋರ್ಟಿಂಗ್ ಕ್ಯಾರೆಕ್ಟರ್ ಮಲ್ತದ್ದು ಇನಿಕೆ ನಾನು ಒಂದು ಮೇನ್ ಕ್ಯಾರೆಕ್ಟರ್ ಅದೇ ನನ್ನ ಈ ಸಿನಿಮಾ ಮಲ್ತೊಂದಿಲ್ಲ ಸೊ ಇನಿ ಮುಟ್ಟ ತೋಂದ ಎಂಚಿನ ಒಂದು ಶನಿಲ್ ಗೌತಮ್ ನಿಗ್ಲೆಟ್ ಕ್ಲಿಯರ್ ತಿಕ್ಕೊಂಡು ಬಟ್ ಎನ್ನ ಮಾತಲ್ಲ ಒಂದು ದಾದ ಉಂಡು ಎಲ್ಲಂಜಿ ಅವು ಯಾನ ಅವು ಈ ಜನ ಮಲ್ಪದಿನಿ ಯಾನ್ ದಾದ ಮಲ್ತದ ಪೂರ ಈ ಜನ ಮಲ್ದಿನಿ ಇನ್ನದು ಮಲ್ದಿನಿ ಎನ್ನ ಎಫರ್ಟ್ ಖಾಲಿ ದೆನ್ನ ದಾದ ಉಳಿದ ಎನ್ನ ಪ್ರೊಸೆಸ್ ಅವನು ನಾವಿನ್ ಮಾತ್ರ ಬಿದೆ ಬಾಡ್ದಿನಿ ಮುಂಡ ಒಕ್ಕ ಬೇತ ದಾಲ ಎನ್ನೈತಿ ಬಟ್ ಇಟ್ ಈಸ್ ಅ ವೆರಿ ಗುಡ್ ಫಿಲ್ಮ್ ಮುಂದೆ ಬಂದಿಂಗ್ ಅನ್ಕೊಂಡು ತುಕ